Hello, Namaskara, Matirigla. Welcome back to the channel. In our favorite place by the and this is Bangalore. ನಮ್ಮ ಎಗ್ದಿ ನಡೆ ಇದೆ ವೆಕೇಷನ್ಸ್ ತನಿಷನ್ಲೆ ತೊಂದುರಾಂಡಲ ಪೋಡದೆ ಸೊ ನಾನು ಜಾತ ದಿನ ಆಯನ ವ್ಲಾಗ್ಸ್ ಬ್ಯಾಂಗ್ಳೂರ್ದು ಅದಕ್ಕೂ ಮಿಸ್ ಮಾಡ್ಬಂದೆ ಮಾತೆಲ್ಲ ಒಂದು ಪ್ಲೇತೆ ಸದ್ಯಗೆ ಇನಿ ಬತ್ತಿನ ಮಾತ್ರ 7:30 ದಾದನ ಬತ್ತು ರೀಚ್ ಆಯ್ನಿ 7:30 ಒಂಜಿ 5:30-5:15 ದಾದನ ಬ್ಯಾಂಗ್ಳೂರ್ ರೀಚ್ ಆತಂಡು ರೀಚ್ ಆನಾಗನೇ ನಾನು ಒಂತೆ ಪೊರ್ತ ಆಯ್ಬೇಕು ಎನ್ನ ಲೈವ್ ಲೊಕೇಶನ್ ಕಡೆದಿದ್ದೆ ಅಕ್ಕಳು ಟ್ರ್ಯಾಕ್ ಮಂತೊಂದಿತ್ತೇರು ಎನ್ನ ಸಿಸ್ಟರ್ಲ ಅನ್ನ ಹಸ್ಬೆಂಡ್ಲ ಟ್ರ್ಯಾಕ್ ಮಂತೊಂದಿತ್ತೇರು ಎಂಕಲ್ಲ ಬಸ್ ಓಡೆ ಮಾತಾ ಪೋಪುನೊಂದು ಟ್ರ್ಯಾಕ್ ಮಂತೊಂದಿತ್ತೇರು ಬೊಕ್ಕೆ ಆ್ಯಂಡ್ ಕರೆಕ್ಟಾಗಿ ಜಪ್ಪುನಾಗ ಕುಲ್ 7:30 ಗೌಲಿತ್ತೇರು ಅಲ್ಪರ್ದು ಎಂಕುಲೊಂಜಿ ಕಡೆ ಹೋದು ಎಡ್ಡೆ ಬ್ರೇಕ್ಫಾಸ್ಟ್ ಮಂತ ಬಿಸಿ ಬೇಳೆ ಬಾತ್ ನಮ್ಮನ ಬಿಸಿಬೇಳೆ ಬಾತ್ ಭಾರಿ ಶೋಕ ಆಗೊಂಡಿದ್ದೀನಿ ನಾವೇನು ಮಸ್ತ್ ಮಿಸ್ ಮಾಡ್ತೊನ್ವೆ ಕೆಲವರ ಅಂಚೆ ಅದು ಬ್ಯಾಂಗ್ಳೂರಿಗೆ ಬಂದಾಗ ಒಂಜಿ ಚಾನ್ಸ್ ಬಿಸಿಬೇಳೆ ಬಾತ್ ತಿನ್ನಾರೆ ತಿಂಡೆ ಬಟ್ ಆಂಡೆಲ್ಲ ಅಮ್ಮ ಮಲ್ತಿನ ಅದು ಟೇಸ್ಟ್ ಇತ್ತು ಬಟ್ ಇಟ್ ವಾಸ್ ಗುಡ್ ತಿಂಡ ಬ್ರೇಕ್ಫಾಸ್ಟ್ ಆದಿತ್ತು ಇಲ್ಲಾಗ ಬತ್ತದು ದಾದ ಪ್ಲ್ಯಾನ್ ಇತ್ತು ಪಂಡ ತರೆಕೊಂಜಿ ಸರಿ ಆ್ಯಕ್ಚುಲಿ ನಾನು ಎಣ್ಣದಿನಿ ಸರಿ ಎಣ್ಣೆ ಪಾಡ್ದು ಅಂತೆ ಎಡ್ಡೆ ಗಟ್ಟಿ ಜೆಪ್ಪುಡು ರೆಸ್ತಿತ್ತು ನೋಡು ನೆನೀನಿ ಬಟ್ ಪ್ಲ್ಯಾನ್ ದಾದನ ಚೇಂಜ್ ಆಡು ದಾದನ ಒಂಜಿ ಜೋಕ್ ಆಡು ಇಲ್ಲ ಸಿಸ್ಟರ್ ಎಲ್ಲ ಪಾತೆನಾಗ ಆ ಜೋಕನ್ನು ಫ್ರೆಂಡ್ ಶೇರ್ ಮಲ್ಪುಗ ಅಂತ ಕಾಲ್ ಮಲ್ಪುನಾಗ ಅಲ್ಲಿ ದಾದ ಮಲ್ತಲ್ಲ ಅಲ್ಲಿಗೆ ಏನು ಬತ್ತಿನ ಗೊತ್ತಾಡತ್ತೆ ಇನ್ನೀ ರಜಾ ಉಂಡೆಂಕ ಅಲ್ಲಿ ಕೆಲಸಕ್ಕೆ ಹೋಗಲು ಬಲೆ ಬೇಗ ಪಿದಳ್ಳಿ ಇತ್ತೇನೆ ಮೀದು ಪೂರ ಫ್ರೆಶ್ ಅಪ್ ಅದು ಬೇಗ ಬಲೆ ಇನಿ ಲಂಚ್ ಮೂಲೆ ಬೊಕ್ಕ ಕತ್ತಲೆ ಮೂಟ ಡಿನ್ನರ್ಲ ಮೂಲೆ ಪಾತೆರೊಂದು ಪಟಂಗ ಹಾಕೊಂಡು ತೆಳ್ತೊಂದು ಬೊಕ್ಕ ಇಲ್ಲ ಪೋಲೇನಿ ಕುಲ್ಪಿರ ಪಂಡದ ಅಂಚ ಯಾಲ ನಮಗೆ ದಿಲ ಪಿದಾಡ್ದ ಅಲ್ಲ ಅಲೆಗ್ಲ ಕೆಲಸ ಉಂಡು ಅಲ್ಲ ಲ್ಯಾಪ್ಟಾಪ್ ಪತ್ತೊಂದು ಪಿದಾಡ್ಬೋದಿತ್ತೆ ಮಧ್ಯಾಹ್ನ 2:00 ಬುಕ್ಕಾಗೆ ಸೊ ಅಂಚ ಐತೆ ಪಿದಾಡ್ದ ತನಿಷ್ ಮೀಯರೆ ಒಂಚಿ ಕಾಪುನು ಬೊಕ್ಕ ಅಲ್ನ ದಾದನ ತಿರ್ತಿಡು ಪೂಜೆ ಪೂರ ಆವೊಂದುಂಡು ಬೊಕ್ಕ ಎನ್ನ ನಮ್ಮಲು ವ್ಲಾಗಿಂಗ್ ಆವೊಂದುಂಡು ಆ್ಯಸ್ ಯೂಶುವಲ್ ತನಿಷ್ನ ಮೀದಾಯ್ ಬೊಕ್ಕ ರಪಕ್ಕ ಏನು ಪಿದಾಡ್ಪಾವನು ಬೊಕ್ಕ ಕ್ಯಾಬ್ ಬುಕ್ ಮಲ್ಪುನು ಬೊಕ್ಕ ಸೀದಡು ಈಯ ಪೊಪ್ಪುನು ಫ್ರೆಂಡ್ ನಡೆ ಪಟ್ಟಂಗ ಹಾಕರೆ ಬೊಕ್ಕ ಒಂಚಿ ದಾದನ ಒಂಚಿ ಎಲ್ಲ ಬೇಲೆಲ್ಲ ಉಂಡು ಅವಳ ಫಿನಿಶ್ ಮಲ್ಪುನ ಅಂದಜಿ ಉಂಡು ತುಕ್ಕದಾದ ಆಪುನ ಲೆಟ್ಸ್ ಸಿ ಟೈಮ್ ಬೋರ್ಡು ಬ್ಯಾಂಗ್ಳೂರು ಒಂಜಿ ಕಡೆ ಪೋಪುನ್ ಪಂಡ ಅವು ಇಡೀ ದಿನ ಟ್ರಾವೆಲಿಂಗೇ ಪೋಪುನ್ ನಮಗೆ ಕುಲ್ದು ಪಾತೆರೆ ಪುರ್ಸುತ್ತೆ ಪುಚ್ಚಿ ಸೊ ಅಂಚ ಪ್ಲ್ಯಾನ್ ವ್ಲಾಗ್ಸ್ ಮಿಸ್ ಮನ್ಪೊಚ್ಚಿ ತೋಂದು ಪುಲೆ ನಿಕಲಿ ಖುಷಿ ಆವು ಬೊಕ್ಕ ಅದೇ ಇದೊಡ್ನಿತ್ತೆ ಓಕೆ ಫೈನಲಿ ಯಾನು ತನಿಷ್ ಬೊಕ್ಕೆನ ಸಿಸ್ಟರ್ ಮೂಜಿ ಜನ ಎಲ್ಲ ಫ್ರೆಂಡ್ ನಡೆ ಪಿದಾಡ್ದು ಪೋನಾಗ ಆನ್ ದ ವೇ ಕರೆಕ್ಟ್ ಅದು PVR ಮಾಲ್ದ ಎದುರೇ ಎಂಕುಲು ಸ್ಟ್ರಕ್ ಆದಿತ್ತು ಟ್ರಾಫಿಕ್ ಸೊ ಅಂಚನೆ ಐ ಜಸ್ಟ್ ಕ್ಯಾಪ್ಚರ್ಡ್ ಇಟ್ ರಂಗೇಗೌಡ ಬಂದಿಲ್ಲ ಇವಳ ಗೊತ್ತಿಲ್ಲ ರೋಡಲ್ಲಿ ಸಿಕ್ಕಿದ್ಲು ಅವ್ರ ರಿಯಾಕ್ಷನ್ ಬೇಕಂತೆ ಅವನಿಗೆ ಅದು ನನ್ನ ಮಾತ್ರ ಹಾಕ್ಬೇಡ ಆಂಟಿ ಓಡೋಗ್ತಾ ಇದ್ದಾರೆ ನೈಗೆ ಅಂಕಲ್ದು ಕಬಾಬ್ ಕೌಶಿದು ಬನ್ನಿ ಕೌಶಿ ಬೇಕೇ ಬೇಕು ಕೊಡ್ತೀನಿ ಮಮ್ಮಿ ಅಂಕಲ್ ಮಸಾಲ ನೀವೇ ಕಲಿಸಿದ್ದ ಊಟ ಮಾಡ್ಬಿಟ್ಟು ಅದೇ ಹೇಳಿ ಆಂಟಿ ಮುಗಿಯದ ಕೆಲಸ ನಮ್ದು ನಾವು ಬಂದಿದ್ದೀವಿ ಅಂತ ಈ ರೇಂಜಲ್ಲಿ ಪ್ರಿಪ್ರೇಷನ್ ಮಾಡ್ತಾ ಇದ್ದಾರಲ್ಲ ನಮ್ಮಲ್ಲಿ ಟ್ರಯಲ್ ಮಾಡಿ ಏನಾದರೂ ಸಾಹಸ ಪ್ಲಾನ ಎಂಕುಲ್ ಮಧ್ಯಾಹ್ನ ಬತ್ತಿನ ಕಾರಣ ಮೊಕುಲು ಸ್ಪೆಷಲ್ ವೆರೈಟೀಸ್ ಪೂರ ರೆಡಿ ಮಲ್ತು ದೀದಿತ್ತೇರು 5-10 ಮಿನಿಟ್ಸ್ ಬತ್ತಿ ಕುಳ್ಳೆ ಪಾತಿಯರಿ ಅವು ಆಯ್ ಬೊಕ್ಕ ಸೀದ ಲಂಚಿಗೆ ಕುಲ್ಲಿನಿ ಮೊಯ್ಟೋ ಇತ್ತನು ಮಟನ್ ಬಿರಿಯಾನಿ ಇತ್ತನು ಬೊಕ್ಕ ಮಟನ್ ಮಸ್ತ್ ದಿನ ಆಯ್ ಬೊಕ್ಕ ಬ್ಯಾಂಗ್ಳೂರ್ದ ಮಟನ್ ತಿನ್ನಿ ಇಟ್ ವಾಸ್ ಸೋ ಟೆಂಡರ್ ಬೊಕ್ಕ ಟೇಸ್ಟಿ ಆದಿತ್ತು ಮಟನ್ ಬಿರಿಯಾನಿ ಬೊಕ್ಕ ಬಿರಿಯಾನಿ ಪನಿ ಬೊಕ್ಕ ಐಕೊಂಜಿ ಸಲಾದ್ ಅಂಕಲ್ ಪ್ರಿಪೇರ್ ಮಲ್ತಿನ ಕಬಾಬ್ ತುಯರು ಕಬಾಬ್ ಬೊಕ್ಕ ಅನ್ನ ರಸಮ್ ಬೊಕ್ಕ ಲಾಸ್ಟ್ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮ್ ಅನ್ನ ರಸಮ್ ಬೊಕ್ಕ ಫ್ರೂಟ್ ಸಲಾಡ್ ವಿತ್ ಐಸ್ ಕ್ರೀಮ್ ದ ವಿಡಿಯೋ ದೆತ್ತಿಜಿದ ಐಪಂಡ ಅಲ್ಪ ಜಿಂಜ ಬಳಸೊಂದಿತ್ತಿರತ್ತೆ ಅವೇ ಟೆನ್ಷನ್ ವಿಡಿಯೋ ಮಲ್ಪರೇನೆ ಮರೆತುಕೊಂಡು ಇಟ್ ವಾಸ್ ಆಲ್ ಯಾಮ್ ಅಂಡ್ ಟೇಸ್ಟಿ ತೆಗೋ
ಓ ತುಂಬಾ ದೊಡ್ಡದಾಗ್ತಾ ಇದೆ ಆಗ್ತಾ ಇದೆ. ಇದು ಎರಡು ಇಲ್ವೇ? ಹೀಗೆ ಮಾಡು. ಬರ್ತಾ ಇದೆ ಬರ್ತಾ ಇದೆ. ಏ ಈ ಕಡೆ ಬರ. ನಾನು ಹೇಳಿಲ್ವಾ ಅದು ಬುಕ್ ಮಾಡೆ ಅಂದ್ರೆ ಬುಕ್ ಆಗೋದಿಲ್ಲ, ಅದನ್ನು ವೇಟ್ ಚಾರ್ಜ್ ಇಲ್ಲ. ಅಮ್ಮ ಹೋಗ. ಡಬಲ್ ಪೀಸ್ ಬೇಕಾ? ಇದು ಚಿಕ್ಕ ಪೀಸಿಗೆ ಯು ಡೋಂಟ್ ಹೆಲ್ಪ್. ಕೌಶಿ ನನ್ನ ಫ್ರೆಂಡ್ಸ್ ನೋಡ್ತೀಯಾ? ವಾವ್, ಇಟ್ಸ್ ಸೋ ಬಿಗ್. ಬೂಮರಾಂಗ್ ಕಡೆ ಮುಚ್ಚಿ ಅಲ್ಲಿ ನೋಡು ಹೆಂಗ್ ಆಡ್ತಾ ಇದಾರೆ ನೋಡು ಅವರಿಬ್ರು. ಅಂಚನೆ ಬಯ್ಯಡಾಂಡ್ ಪಾತೆರ್ದು ಗಮ್ಮತ್ ಮಲ್ತೊಂದು ಜೋಕುಲ್ನ ಪೂರ ಗೊಬ್ಬು ಪೂರ ತುನಗ ಬಯ್ಯಾಂಡ್ ಬಯ್ಯಾಯ್ ಬೊಕ್ಕ ಪಿರ ಪ್ಲೇಟೆಡ್ ಕೆಲವೊಂಜಿ ಐಟಮ್ಸ್ ಬತ್ತನು ಕೇಕ್ ಚಿಪ್ಸ್ ಬೊಕ್ಕ ಅಂಕಲ್ ಪಿದೈ ಪೋತಿನಾರು ಪಿರ ನಮಗೋಸ್ಕರ ಅಂದ್ ಬೆಚ್ಚ ಬೆಚ್ಚ ಮೆಣಸಿನ್ಕಾಯಿ ಬಜ್ಜಿ ಕಂತೇರು ಉಂದುಲ ತಿನ್ನಂದೆ ಮಸ್ತ್ ದಿನ ಅಂಡ್. ಮಟನ್ ಬಿರಿಯಾನಿ ಕಬಾಬ್ ಬಾಯ್ ಬಾಯ್. ಓಕೆ ಇಟ್ ವಾಸ್ ಅ ವೆರಿ ವಂಡರ್ಫುಲ್ ಡೇ ಅನ್ ಪನೋಲಿ ಪೋಯ್ನೆಕ್ಕು ನೊಂಜೆ ದಿನ ಎಂಚ ಪೋಂಡ್ ಅಂದೇ ಗೊತ್ತುಜಿ ಪೋಯ ಪಾತೆರಿಯ ಗಮ್ಮತ್ ಮಲ್ತ ಏತಾ ವಿಷಯ ಶೇರ್ ಮಲ್ಪರೆ ಬಾಕಿಯವ್ರು ಇರ್ತಂದು ಅವು ಪೂರ ಶೇರ್ ಮಲ್ತ ಆ್ಯಂಡ್ ಸ್ಪೆಷಲಿ ಥ್ಯಾಂಕ್ಸ್ ಟು ಅಂಕಲ್ ಆ್ಯಂಡ್ ಆಂಟಿ ದಾಯಪಂಡ ಅಂಕಲ್ ಏತು ಸ್ಪೆಷಲಿ ಟ್ರೀಟ್ ಮಂತಿರ್ಬೇಕು ಏತು ಮೋಕೆ ಕೊರಿಯರ್ ಗೊತ್ತುಂಡೆ. ಗುಡ್ ಮಾರ್ನಿಂಗ್, ಇಟ್ಸ್ ನೆಕ್ಸ್ಟ್ ಡೇ. ತರೆಗೆ ಸರಿ ಎಣ್ಣೆ ಪಾದೆಲು ಕೆದ್ದಸ್ ವಾಕಿಂಗ್ ಮಂತೊಂದುಲ್ಲ ಓ ಅಲ್ಪ ಮೂಲುಲ್ಲ ಇರ್ತುಲೆ ರಡ್ಡು ಜನಲ ವಾಕಿಂಗ್ ಮಲ್ತೊಂದುಲ್ಲೇರು. ಟೈಮ್ ಏತ್ ಆತನ ಪಂಡ 11 o'clock ದಾದನ ಆತಂಡು ಈ ಟೈಮಿಗೆ ವಾಕಿಂಗ್ ಮಂತೊಂದುಲ್ಲ ಲೇಟ್ ಲಕ್ಕದು ಬ್ರೇಕ್ಫಾಸ್ಟ್ ಪೂರ ಅದು ಇಂಚನೆ ಜಸ್ಟ್ ಬೋರ್ ಆವೊಂದಿತ್ತನ ಅಂಚ ಈ ಸೈಡ್ ಒಂಚೂರು ಬರ್ತದೆ ವಾಕಿಂಗ್ ಮಂತೊಂದುಲ್ಲ. ಮೋಡದ ಇಜ್ಜಿ ದೊಂಬು ಉಂಡಾವೆ ಮಸ್ತ್ ವಾಕಿಂಗ್ ಅದು ಇಲ್ಲಕ್ಬೋದು ಬೊಕ್ಕದಾದ ಮನ್ಪುನು ಗೇಮ್ಸ್ ಗೊಬ್ಬುನು ದಾದಾಂಡಲ ಗೊಬ್ಬುನು ಪಾತೇರ್ನು ಅವೇ ಬೇಲೆ ಆಂಡ ದೂರಾಂಡಲ ಪೋಕಾನಿ ಪೋಪುನ ಪ್ಲಾನ್ಸ್ ಇಚ್ಚಿದಾಯ್ಪಂಡ ವಿಲ್ ವಾಂಟ್ ಸಮ್ ರೆಸ್ಟ್ ವೆರಿ ಬ್ಯಾಡ್ಲಿ ಎಡ್ಡೆ ಗಾಳಿ ಬರೋದು ಇನಿ ರೆಸ್ಟ್ ಎಲ್ಲೆ ದೂರಾಂಡಲ ಪೋಪುನು. ಅದೇ ಬಂತ ನೋಡ ಬಂಗಾರ ಯಾನೇ ಹೈಟ್ ಇಡ್ಬೋದಿಲ್ಲ ಗ್ರೇಟರ್ ಮಮ್ಮಿ ಇದು ಬಾಳೆ ಆತರ ಪಾಲನೆ ಮುಖದ ತಿಂಡಿ ತಿಂಡಿ ತಿಂಡಿ. What is this? ಬೇಕರಿ. What is all this? Oh my God! ತಗೊಂಬಂದೇರಿ. ಏನಿದು? ಲಂಚ್ ಬೇಡ ಅನ್ಸುತ್ತೆ. ಏನು ಡೋನಟ್? ಲಂಚೇ ಬೇಡ ನಮಗೆ. ಏನು ಡೋನಟ್? ಡೋನಟ್ ಉಂಡಪ್ಪ ಒಂದೇಟು ಪೂರ ಡೋನಟ್ ಚಿಕ್ಕದು ಉಂಟು ಓಪನ್ ಮನ್ಫೇರ್ ಚಿಕ್ಕು ಉಂಟು. ವೇಟ್ ತನೀಶ್. So this donut donut ಓಕೆ ಕ್ಲೋಸ್ ಓಪನ್ ಮನ್ಪ. I don't know what. This is a different type of donut. But I'm not Cream donut. and This is another gift from us. Oh. This is mutton samosa for you. mutton samosa. Dada, what is this? I don't know. Italian chicken burger. Italian chicken burger. This is. ಓಕೆ ದಟ್ಸ್ ಆಲ್. ಇನ್ನಿತ ಈ ವಿಡಿಯೋ ഞാനിടಗೆ ಎಂಡ್ ಮನ್ಫೆನಿಕಲಿಗೆ ಇನ್ನಿತ ವಿಡಿಯೋ ಮಸ್ತ್ ಖುಷಿ ಆನಂದೆನ್ನುವೆ ಪಿರತಿಕ್ಕು ಆಯ್ನಾತ್ ಬೇಗ ಬಕ್ಕೊಂಜಿ ಪುಸುತಾಯಿನ ವಿಡಿಯೋಡು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್.